KAPIKAD Comedy BITTIL Season 2. This program is sponsored by Avish Builders Private Limited. Powered by Vijay Vidyut Udyog. Co-sponsored by PowerPoint Batteries. Nix Masala. Comedy BITTIL. ನಮಸ್ಕಾರ. ಯಂಗ್ ಫ್ರೆಂಡ್ಸ್ ಬೈಂದೂರು ಹತ್ತು ಬೆಂದೂರು ಇನ್ನು ವಿಶೇಷವಾದ ಕಾರ್ಯಕ್ರಮ ದಯಾವನ್ನಾಗ ಇಂಗ್ಲು ವರ್ಷ ಎಲ್ಲ ಮಲ್ಪ ಪೋಯ ವರ್ಷ ಕೊರೋನಾದ ಪಗಲ ಮಲ್ದಾತ ಕೊರೋನಾದ ಪಗಲ ಮಲ್ತದ ಒಂಜಿ ಸ್ಫೂರ್ತಿ ಕೊರಪುನ ಕಾರ್ಯಕ್ರಮ ಒಂದು ಏರೆಗ್ಲ ಅಂದ್ರೆ ಇಂಥ ವಿಶೇಷ ಬಂದಾಗ ಯಂಗ್ ಫ್ರೆಂಡ್ಸ್ ದಕ್ಲು ಸೇರ್ತು ಒಂಜಿ ವಿಶೇಷ ಬಂದಾಗ ಈ ಗಂಗಸರ ಬುಡ್ತಿನಕ್ಲು ಗಂಗಸರ ಬಂಡ ಅವು ಗೊತ್ತುಂಡವು ಜನಕ್ಕೂ ಆ ಚಟಕ್ಕೂ ಬೂರ್ದು ಕೆಲವು ಬಲಿ ಆತಿನಕ್ಲು ಎತ್ತೋ ಜನ ಉಳ್ಳೇರು ನನ್ನ ಬೂರ ಬಲ್ಲಿ ಬನ್ಪಿನ ಉದ್ದೇಶ ರಡ್ಡು ಜನ ಗಂಗಸರ ಅಲಕ್ಕ ಬುಡ್ದು ಒಂಜಿ ನರಮನೆ ಆತಿನ ಒಂಜಿ ರಡ್ಡು ಜನವನ್ನು ಪೆಜ್ಜಿದು ಎಂಕ್ಲ ಯಂಗ್ ಫ್ರೆಂಡ್ಸ್ ಆಕ್ಲೆ ಲೆಬಡಾದು ಆಕ್ಲೆ ಒಂಜಿ ಗೌರವ ಸನ್ಮಾನದಲ್ಲಿ ಮಲ್ಪೇರೆ ಆತ್ಮಲ್ಲ ಸಂಘದಲ್ಲ ತಾಕ್ಲು ಒಂಜಿ ಗೌರವ ಕೊರಪನ ಒಂಜಿ ಕಾರ್ಯಕ್ರಮ ಆಯ್ತೊಟ್ಟು ಒಂಜಿ ಕವರ್ಲ ಕೊರಪ ಖಾಲಿ ಇಂದು ಹೊತ್ತು ಎಂಕಲ್ನ ಗೌರವಾಧ್ಯಕ್ಷರು ತಿಮ್ಮಣ್ಣಿ ಅರ್ಲ ಒಂಜಿ ಟೈಮ್ದ ಮಾಮಲ್ಲ ಯಮಕುಡಿ ಅರ್ಲ ಬುಡ್ತಿರುತ್ತೆ ಬುಡ್ದು ಒಂಜಿ ಮನುಷ್ಯ ಆತೇರು ಅರ್ನ ಕೈಟೇ ಆಕ್ಲೆಗೆ ಸನ್ಮಾನ ಮಲ್ಪಡೋದು ಎಂಕಲ್ ಒಂಜಿ ಉದ್ದೇಶ ರಾಜೇಶ ಅಂಚ ಆಕ್ಲೆ ನೀನು ವೇದಿಕೆಯಲ್ಲಿ ಎತ್ತದು ಆಕ್ಲಡ ಒಂಜಿ ಸಂವಾದ ಮಲ್ತದ್ದು ಜನಕ್ಕಲೇಗೆ ಸಂದೇಶ ಕೊರೋಡು ನಮ್ಮ ಒಕ್ಕಡೆ ಬಾತಿರದ ಸಂದೇಶ ಕೊರೋಡು ಆಕಲ್ ದಾಯ ಬುಡಿಯರು ಬುಡಿಬಕ್ಕ ಆಕಲ್ನ ವ್ಯವಸ್ಥೆ ಹೆಂಚೊಂಡು ಆಕಲ್ನ ಸಂಸಾರನ ಆಕಲ್ ಹೆಂಚತ್ತು ಒಂದಲ್ಲೇರು ಬಂದು ಎಲ್ಲಿ ಒಂಜಿ ಸಂದೇಶವನ್ನು ಕೊರ್ರೆ ಬಾಡೋದು ಒಂಜಿ ಮಲ್ಪನ ಒಂಜಿ ಎಂಕಲ್ನ ಕ್ಲಬ್ದ ಒಂಜಿ ಕಾರ್ಯಕ್ರಮ ಕ್ಲಬ್ದ ಹಾಲಿಡೇ ಈ ಕಾರ್ಯಕ್ರಮ ಎಂಕಲ್ ದಿವಂದ ಸುರುಕಾದ ಎಂಕಲ್ನ ಗೌರವಾಧ್ಯಕ್ಷರು ತಿಮ್ಮಣ್ಣೆ ಬೈದಿರ ಅರು ದಯಮಲ್ತದ ವೇದಿಕೆ ಬರೋಡು ಅಕ್ಲು ಅರ್ನಗ ಇಟ್ಟು ಸನ್ಮಾನ ಅರುಂಡು ಬಲೆ ತಿಮ್ಮಣ್ಣೆ ಯಾಕಡೆ ಬೈದರೋಡು ಅದೇ ಕುಲ್ಲೆ ಮಲ್ಲ ಅಜಾನುಭಾವು ದೇಹ ಅರ್ಲಂಚಿನ ಒಂಜಿ ಟೈಮುಡು ಭಯಂಕರ 6 ವಾರ ತೋಡುಗು ಬುರ್ದು ಅರೇನು ಬಕ್ಕ ಕ್ರೈನ್ ಕಂತದ್ದು ಇರ್ತದೆ ನಿತ್ಯ ನರಮನಿ ಎಡ್ಡೆ ಅದಿತ್ತೆ 4 ಜನಕ್ಕೂ ಬುದ್ಧಿ ಮಾಡ್ಬಿಡು ಒಂಜಿ ವ್ಯಕ್ತಿ ಒಂಜಿ ಕೆಲವು ಕುಟುಂಬವನ್ನು ಮಾತಾರು ಸಾಧಾರಣ ಎಡ್ಡೆ ಮಲ್ದಿನ ವ್ಯಕ್ತಿ ಯಾರನ್ನ ಪಣೆರ ಬಣ್ಣ ಮಸ್ತುಂಡ ಅವು ಆರೇನು ಬೂಕೆ ಮಲ್ಪೊಲಿ ತಿಮ್ಮಣ್ಣ ನಮ್ಮನೆ ಕ್ಲಬ್ ಅತ್ತೆ ಎಂಗ್ಲೇ ಒಂಜಿ ಆರೊಂದು ಧೈರ್ಯ ಇತ್ತನ ಓಡೆ ಬಣ್ಣಗಲ್ಲ ಒಂಜಿ ತಿಮ್ಮಣ್ಣ ಇತ್ತನ ಧೈರ್ಯ ಅಂದು ಎಂಗ್ಲ ಕ್ಲಬ್ದ ಯಂಗ್ಸ್ಟರ್ಸ್ನಕ್ಲೆ ಪೂರೇರಿಲ್ಲ ಬೊಕ ತಿಮ್ಮಣ್ಣೆ ಉಳ್ಳೇರು ಬಣ್ಣಗ ಪೊಂಜೋಲೆಗೆ ಮಾತ್ರ ಭಾರಿ ಖುಷಿ ಈ ಕ್ಲಬ್ದ ವಾರ್ಷಿಕೋತ್ಸವದ ಬಗ ಅಂಚ ಇನಿ ಕೂಡ 2 ಜನ ನಮ್ಮ ಮುಕ್ಕಲು ಏರು ಆ ಗಂಗಸರನ್ನು ಬುಡ್ತಿನಾಕ್ಲಿ ಒಂಜಿ ಬಾಲಣ್ಣೆ ಬಂಡ ನಿಕ್ಲೆ ಸಾಧಾರಣ ನಮ್ಮ ಊರ್ದಾಕ್ಲೆ ಪೂರ ಗೊತ್ತು ಬಾಲಣ್ಣೆ ಇருந்து ಅರತು ಅಂದಿನ ಓಣಿ ಇಜ್ಜಿ ವರ್ಮ್ ಕುಜ್ಜಿ ಅಂಚಿನ ಬಾಲಣ್ಣೆ ವೇದಿಕೆ ಬರೋಡು 6 ಬನ್ನಾಗ ಲೇಟ್ಗೆ ಅಂದು ಲೇಟ್ ಬಾಲಣ್ಣೆ ವೇದಿಕೆಗೆ ಬರೋಡು ಬಲೆ ಕುಲ್ಲೆ ಬಾಲಣ್ಣ ಆಮೇಟ್ ಕುಲ್ಲೆ ಈ ಮೇಟ್ ಇರ್ನ 60 ಕುಲ್ಲೆರುಂಡು ಕೇಶವೇ ಮಾಸ್ನಮಗೆ ಶ್ರೀನಿವಾಸ ಮಾಸ್ನಮಗೆ ಅಂದು ಮಸ್ತ್ ಲೇಟ್ ವಸ್ತು ಕೊಡ್ತು ಹಂಗಂತ ಬಂದು ಹಂಗಾನಿ ಗೋಪಾನೇಟ ಕಾತ್ಕೊಂಡು ದೆತ್ತಮತ್ತಿ ಇನ್ನು ಫೋನ್ ಆಗಲ್ಲ ದೆತ್ತೊಂದಲ್ಲಿ ಆಂಡಲ್ಲ ಮಲ್ಲೆ ಜಿ ಬರ್ತಾರತ್ತ ಅವು ಖುಷಿ ಆಣಂಗೆ ಎಂಕ್ಲೆಗೆ ಉದ್ದೇಶ ಎಂಕಲ್ನ ಅವೇ ಒಂಜಿ ನರಮನೆ ಆತಿನ ವ್ಯಕ್ತಿನ ಆ ನರಮನೆ ಆಯೆ ಎಂದು ತೋಚ್ಪಾಯರ ಒಂಜಿ ಕಾರ್ಯಕ್ರಮ ಒಂದು ಕುಡೊಂಜಿ ಎಂಕಲ್ನ ಮಾಸ್ನಮಗೆ ಆರು ಶ್ರೀನಿವಾಸ ಮಾಸ್ಟರ್ ಎಂಕಲ ಕಲ್ಪಾದಿನಾರು ಇನ್ನು ಯಾನು ಇಂಚಿನ ವಕೀಲ ಆದಿತ್ತನಲ್ಲ ಕಲ್ಪಾದಿನ ಎಂಕು ಶ್ರೀನಿವಾಸ ಮಾಸ್ಟರ್ ಅರ್ನೊಂಜಿ ಗುರ್ತು ಅರ್ನ ಮಗೆ ಕೇಶವೇ ಸಾಧಾರಣ ಅರ್ನ ಪುದಾರ್ನ ಲಗಾಡ್ತೈತೆ ಅಪ್ಪ ಒಂಜಿ ಟೈಮ್ ಉಂಟು ಅಂಚಿನ ಕೇಶವಲ್ಲ ಒಂಜಿ ಟಾನಿಕ್ ಬಂದು ಒಂಜಿ ಪದಕ ಕೊಡ್ದು ಐತ ಮಿತ್ತು ಒಂಚೂರು ಕ್ಯಾಶ್ ಕೊರ್ದು ನೆನಪುಗೊಂಜಿ ಕೇಶವಣ್ಣ ಬಲೆ ನೆನಪುಂಡರೇನು ಅರ್ನ ಪೂರಾ ಕಾರ್ಯಕ್ರಮವನ್ನು ತೂತಿನ ನೆನಪುಂಡು ರಡ್ಡಲ ಸಾಧಾರಣ ಊರು ದಿವಾಯ ಅಂಚಿನ ಒಂಜಿ ರಡ್ಡಲ ಒಂಜಿ ವಿಭಿನ್ನ ತುಳುನಾಡದ ಏರೆಗಲ ಗುರ್ತಪ್ಪಂದ ಕುಲ್ಲರ ಚಾನ್ಸ್ ಇಜ್ಜಿ ರಾಜೇಶ ಒಂಜಿ ತಿಕ್ಕವರ ಅಂದು ಐಟ್ ಒಂಜಿ ಇಂದುಂಡು ಸೇಫ್ಟಿ ಬಿನ್ ಉಂಡು ಅದು ತಿಕ್ಕಲೆ ಓಡೆ ತಿಕ್ಕಲೆ ದಿಯರ್ ಮುಲ್ಪ ತಿಕ್ಕಲೆ ಸೈಡ್ ಬೈಕ್ ತಿಕ್ಕಲೆ ನಮ್ಮ ಕ್ಲಬ್ದ ಅಂದು ನೆನಪುಗ ಅಂದು ಫೋಟೋ ಬರ್ಪುಣತ್ತ ತಿಕ್ಕಲೆಗೆ ಎಲ್ಲ ಎಂಕಲ್ನ
ವಾರ್ಷಿಕೋತ್ಸವ ಆನಾಗ ಅವು ಎಂಕ್ಲು ಬುಕ್ ಪೂರ ಮಲ್ಪ ಆಲ್ಬಮ್ ಐಟು ನಿಕ್ಲನ ಫೋಟೋ ಅವು ಕ್ಲಬ್ದ ಸಿಂಬಲ್ ಉಪ್ಪು ಅಂಚ ಸರಿ ದಿಕ್ಕಲ್ಲ ನಾ ಚರ್ಮಗಳ ದಿಕ್ಕೋ ಜೊಟ್ಟಿಗೆ ಶುರು ಮಾಡಿ ಓಕೆ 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 ಆ್ಯಕ್ಚುಲಿ ಫಂಕ್ಷನ್ ಇನಿ ಯಾನು ಮಲ್ಪೆರ ಹತ್ತೀನಿ ನಿಜವಾದ ಮಲ್ಪೆರ ಎಂಕ್ಲ ಅಧ್ಯಕ್ಷರು మీరు ರಾಮಚಂದ್ರರು 6 ಬೈಜರು 6ನ ಬುಡಿದಿ ಕೊಡೆ 3 ಗಂಟೆಗೆ ಪೆದ್ದಿನಿಗೆ 3 ಗಂಟೆಗೆ ಬೇನೆ ಬರ್ತದೆ 4 ಗಂಟೆಗೆ ಪೆದ್ದಿರಲ್ಲ ಅಂದಿಕ್ಲಿ ಗೊತ್ತಿಜ ಕ್ಲಬ್ ನೋಟಿಸ್ ಬೋರ್ಡ್ ಪಾಡ್ದೇರು ರಾಮಚಂದ್ರನ ಬಾಲ ದಾಯಕ ಮಾರ ಇರೇಗ ದಾಯಕ ಮಾರ ಅಕಲ್ ಬಂಗ ಬತ್ತದ ಅಕಲ್ ಒಂಜಿ ಐಕ್ ಇರೇಗ ದಾಯ ಮಂಡೆ ಚೌ ಬಾಲ ಎಂಜಿನ ಅದು ನಾ ಬೈದಿನ ಐಕ್ ಫಂಕ್ಷನ್ ಗತ ಮರಿದೆ ಪರ ನೀವು ಬಲ ಇರ್ಸುರು ಮಲ್ಪೇಶ ಆರು ಬಂಗ ಬತ್ತದು ಬಾಲೆ ಮಲ್ತಿನಿಗೆ ಮೇರೆ ಬಾಲೆ ಒಂದು ಬಿಡಿ ಅಂಡೆ ಇನಿ ವಿಶೇಷವಾದ ಈ ಕಾರ್ಯಕ್ರಮ ನಮ್ಮ ಜನಕ್ಲೆಗೆ ಒಂದು ಸಂದೇಶ ಕೊರೆ ಬಡದು ಮಲ್ಪು ಖಾಲಿ ಮಲ್ಪನತ್ತು ಸಂದೇಶ ದಿಕ್ಕೊಡು ಜನಕ್ಲೆಗೆ ಗಂಗಸರಗಿನ ಏತು ಕಾಸು ಕೊಡ್ದು ಪರಪನಟ್ಲು ಲೆರ್ಕೇಶ್ವರ ಏತು ಕಾಸು ಕೊಡ್ತಲ್ಲ ಗೌರ್ಮೆಂಟ್ಗಳು ಗೊತ್ತುಂಡವು ಏತು ಏರಂಡಲ್ಲ ದೆತ್ತೊಂದು ಬೇರೆ ತುಗೊಂಜಿ ಗಂಗಸರ ಪರಪನಗಳು ಒಂದು ಸ್ಟ್ರೈಕ್ ಮಲ್ಪಡ್ಬೋದು ಹಿಂಗೆ ಹೆಚ್ಚು ಮಲ್ತೇರು ಇದು ಮುಂಜಿ 4 ಸರ್ತಿ ಪರಪನಗಳು ಸ್ಟ್ರೈಕ್ ಮಂತಂದ ಗೌರ್ಮೆಂಟ್ ಬೂರು ಎಂಕಲ ಕಾಸು ಆಯ್ತ ಗೌರ್ಮೆಂಟ್ ನಡಪು ಅವೆಂಚ ಎಂಕಲ ಜನಗಳು ಪರದಂದೆ ಇತ್ತುನ್ನಾಟ ಅವು ಲೋಕಲೆ ಕಿಸ್ತಿಯರ್ ಕಟ್ಟನು ಇತ್ತ ಇಜ್ಜಿ ಇತ್ತಕ್ಕೆ ಲಾಸ್ ಸರ್ಜಲ್ಲ ಬಿಡ್ತೆ ಸರ್ಜಲ್ಲ ಬಿಡ್ತಾರೆ ಉಳಿದು ಮಸ್ಸ ಮಾಡದ ಕಾರ್ ತಿರ್ತದಿಲ್ಲ ಇರೇಂಜ ಇಲ್ಲದ ಜಗಳ್ಳು ಗುಲ್ದಿನ ಇನ್ನು ಫಂಕ್ಷನ್ ಮರ್ಯಾದಿರಪ್ಪ ಇದು ನಾನು ಪಂಡ ಬರ್ಪುಣ ಬಿಡ್ಚಾನು ಒರಿ 200 ರೂಪಾಯಿ ಅನ್ವಂತೆ ಹೆಚ್ಚು ಕೊಡ್ತಿದ್ದು ಖಾಲಿ ಒಂಜಿ ಪದಕ ಕೊಡ್ದು ಕವರ್ ಉಂಡ ಅವೆಂಕ್ಲ ಪ್ರತಿ ಸರ್ತಿಲ್ಲ ಪೋಯ್ ಸರ್ತಿ ಸ್ಮಶಾನಡು ಬೇಲೆ ಮಲ್ಪನಕ್ಲಿ ನೀರೆಲ್ಲ ಮಲ್ಪೀಚ್ ಅಕ್ಲಿಗ್ಲ ಕೊಡ್ತಾ ಎಡ್ಡೆ ವಿಷಯ ಇಂಜ ಕೊಡ್ತಾರೆ ಕನಕ ಕೊಡ್ತಾರ ಕನಕ ಹತ್ತಿ ಅಕ್ಲೆ ಇಂಚಿನಲ್ಲಿ ಎಪ್ಪಡಾದ ಅಕ್ಲೆ ಒಂದು ಗೌರವ ಕೊಡ್ದು ಕ್ಯಾಶ್ ಮಲ್ದು ಕ್ಯಾಶ್ ಕೊಡ್ದು ಕ್ಯಾಶ್ ಉಂಡ ಕ್ಯಾಶ್ ಉಂಟು ಒಂದು ಕವರ್ ಮಾತ ಎಂಕ್ಲು ದೇವ್ರದ ಇಟ್ಟು ಪೂರ ಯಂಗ್ ಫ್ರೆಂಡ್ಸ್ ಬಂಡ ಅಂತ ಗಟ್ಟಿ ಎಂಕ್ಲ ತಂಡವು ಯಂಗ್ ಫ್ರೆಂಡ್ಸ್ ಬಂಡ ಹೆಂಗು ಪುನಗಾತಿನ ಫ್ರೆಂಡ್ಸ್ ಇತ್ತಲ್ಲ ಹೆಂಗದಲ್ಲ ಒಪ್ಪೊಡುಂದುಂಡ ಬಕ ಈ ಸುರುವಲ್ ಯಾರು ಒಂಚೂರು ಅವತ್ತು ಎಂಕ ಎಂಜಿನ ಬಣ್ಣಗ ಜನ ಎಡ್ಡೆ ಒಕೊಂದೆ ಪುನಿ ಅವು ಫಂಕ್ಷನ್ ಅತ್ತ 10 ಜನ ತೂಪನ ಒಂಜಿ ಕಾರ್ಯಕ್ರಮ ಜನಕ್ಲೆ ಕೊಂಚ ಅಸಹ್ಯ ಎರವಲ್ಯು ಇರು ಸುರುವಲ್ ಪ್ಲೇಸರ್ ಸಾಧಕರು ಅಕ್ಲು ಬಂಡ ಇತ್ತ ಗಂಗಸರ ಬಿಡುದು ಒಂಜಿ ಸಾಧನೆ ಮಲ್ತಿನ ಅಕ್ಲು ಇಂಚಿನಲ್ಲ ಆವಡು ತಿಮ್ಮಣ್ಣೆಲ್ಲ ಒಂಜಿ ಟೈಮ್ ಉಡು ಯಬ ಅಕ್ಲೆಡ್ದು ಮಲ್ಲ ಯಮಗುಡಿ ಯಾರು ಅವನ ಟೈಮ್ ಉಡು ಯಮಗುಡಿ ಬಂಡ 6 ಸಾಧಾರಣ 6ನ ಅಂತ್ಯಕಾಲ ಮುಟ್ಟ ಯಾವ ಆತ ಬರ್ತೀರ ರಡ್ಡು ಜನ್ಮದ ಬರ್ತೀರ ಫನ್ ನಮ್ಮ ತುಲೆ ಒಂಜಿ ಅವು 5 ಪಕ್ಕ ಬುಡಿಯರಾರು ಜಲಜಾಕ್ಷರ ಸನ್ಮಾನ ಅರಿ ಮೇರೆ ತಿಮ್ಮಣ್ಣಿ ಇಂಗ್ಲ ಗೌರವಾಧ್ಯಕ್ಷರಾರು ಏರ್ಲ ಅವಡು ಮಾರ್ಯಾರೆ ದಯಾಗಿರಿ ಬೈದಿನ ದಯಾಗಿರಿ ಏರ್ಲ ಸನ್ಮಾನ ಅವಡು ಅಗೋದಲ್ಲ ಕೊರ್ಪೇರ ತನ್ನ ಪತ್ತೊಂದು ಪೋಪುನು ನಮ್ಮಲ್ಲಿ ನೆಪ್ಪು ನಕುಲು ಎಜ್ಜಿರು ಇರಿಗೆ ಏರ್ ಅಂಡದಾನ ಇರಿಗೆ ಅಂಚ ಬಾಲಣ್ಣ ಬರ್ಪುಡಿ ಬಾಲಣ್ಣನ ವಿಷಯ ಪನರ ಬಂಡ ಮಸ್ತುಂಡು ಆರು ಬುರಂದಿನ ತೋಡಿಜ್ಜಿ ಒರಂಕಿಜ್ಜಿ ಓಣಿಜ್ಜಿ ಆರೊಂಜಿ ಮಾರ್ಗೊಡ್ದು ಒಂಜಿ ಗಡಂಗಡ್ದು ಫಿದಾಯಿ ಬರ್ತದ್ದು ಇಂಚ ಉಂತೆರಣ್ಣು ಉಂತದಾಯ ಬಕ್ಕ ಒಂಜಿ ಸುರ್ಸುರು ಇಲ್ಲಡೆ ಬೋಪಿನಿ ಇಲ್ಲಡೆ ಬಂದು ಒಂತೆ ಬರ್ತಾನಕ ಅರ್ನ ಸಂಬಂಧಗಳು ನಡೊಂದು ಬರ್ಪೇರು ಈಜ ನಡು ಮುಂಡು ಸಂಬಂಧ ಜಪ ಹೊರ್ತಿ ಮಗಲ್ ಮಾತ್ರ ಮಗಲ್ ಅಂದ ಸಂಬಂಧನ ಪೂರ ಮುಕ್ಕು ತಿಂತೀರ ಮಗಲ್ಗೆ ನಡೊಂದು ಬರ್ಪಲ್ಲ ದಾದ ನಾಡ್ನು ಬಾಲೆ ಅನ್ಕೆ ಅನ್ನಾಗ ಪಪ್ಪ ಮುಂಡು ಅಲ್ಲ ಬೂಡ್ತನಿಗೆ ಅರ್ನ ಅವಸ್ಥೆ ಅಂಚಿನ ಅವಸ್ಥೆ ಬಕ್ಕ ಕೇಶವನ ಅವಸ್ಥೆ ಅವು ಪಂಡದು ಪ್ರಯೋಜನ ಇಜ್ಜಿ ಅಂಚ ಅದು ಇಡೀ ಲೋಕಡು ರಡ್ಜಂತ ಭಾರಿ ಪರಿಚಯ ಮಾತಾರಿಲ್ಲ ಭಾರಿ ಒಂಜಿ ಸ್ಟಾರ್ ನಕಲ್ನ ಸಹ ನಾತು ಗುರ್ತಪ್ಪ ಅಂದು ಮುಕ್ಲನ ಆ ನಮ್ನೆದ ಒಂಜಿ ಪರಿಚಯ ಬಾಲಣ್ಣವರ ಪಂಡ್ರೆ ಬಲ್ಯಾನು ಪಲ್ಲೆ ಪಂಡ ಅದಕ್ಕೆ ಎಂಚೆತ್ತಿನಕುಲು ಎಂಚಾಯರ್ ವಿಷಯ ಜನಕ್ಲೆ ತೆರಿಯೋಡು ಯಾನೈತೆ ಮೇನು ಸಂದೇಶ ಬೋಡು ಎಂಚೆತ್ತಿನ ಹೇಗಿದ್ದವ್ರು ಹೇಗಾದ ಗೊತ್ತಾ ಓ ಚಿನ್ನಾರಿ ಮುತ್ತವನ್ಲೆಕ್ಕ ಎಂಚೆತ್ತಿನಕಲು ಒಂಜಿ ಎಂಚಿನ ಸಾದಿಗೆ ಬತ್ತೇರತ್ತ ಅಂತ ಪನ್ಪಿನ ಒಂಜಿ ಸಂದೇಶನು ನಮ್ಮ ಕೊರಿಯರೇ ಇಂಕಲ್ನ ಇನಿ ಯಂಗ್ ಫ್ರೆಂಡ್ಸ್ ಹೊರ ಕೇಶವರೇ ಇನ್ನು ತಮ್ಮಲೆ ಪಂಡೆ ಬೇಜಾರನ್ನು ಬರಲಿ ನಿಜಪ್ಪ ಕಾವರ್ ಕ್ರಾಸ್ದ ಇದ್ರಡು ಪೂಂಜ ವೈನ್ಸ್ ಉಂಡತ್ ಆಯ್ತು ಎದುರ್ದು ಒಂಜಿ ತೋಡ್ಡು ಒಂಜಿ ರೌಂಡ್ ಇಂಚ ಬುರ್ದುನು ಯಾನ್ ದೇವೇರ್ ನಾಜ ನಾಯಿ ಬುಡ್ದೀನಿ ಯಾನ್ ಬಿಸ್ಕಿಟ್ ಕೊನೇನಿ ಇಂಚ ತುಪ್ಪೆ ಬಾಲಣ್ಣಿ ಪರಿಸ್ಥಿತಿ ಬುಡ್ದುನು ಇಂಚ ತೂಪೆ ಒಂತೆ ಬಡ್ ತೂಪೆ ಬೇರೆ ಮರಂಕನೆ ಬುಡ್ದೇರು ಅರ್ನ ಮುಸುಂಟುನು
ನಾಯಿ ನಕ್ಕು ಅತ್ತ ಅವು ಹೆಂಗ್ ಗೊತ್ತಾ ಅಲ್ಲೇ ನಾಯಿ ನಕ್ಕೊಂತು ಅವು ನಾಯಿ ನಕ್ಕುನು ಬಂದಾಗ ನಾಯಿ ಈರ್ನ ಮೋನೆಗೆ ಫೇಶಿಯಲ್ ಮಂತೊಂತಿನು ಸನ್ಮಾನದ ಮತ್ತೆ ಬೋಡ ಐಕ್ಕಿ ಪಾತಿರೊಚ್ಚಿ ಅಕ್ಕಳು ಪನಡು ನಮ್ಮ ಪರಿವರ್ತನೆ ಎಂಚಾತವನಪುಣ ವಿಷಯ ಅಂತ ನಾಯಿ ನಕ್ಕುನಿಟ್ಟು ಪರಿವರ್ತನೆ ಸಾವುದನ ಅತ್ತ ಅಂಚಿನ ಸ್ಥಿತಿ ಇಟ್ಟಿತ್ತ ನಮ್ಮ ಇತ್ತ ಇಂಚಾತವನಪುಣ ಇರ್ ಪಾತೆರ ಬಲ್ಲಿ ಇರ್ ಪಾತೆರ ಜಲಶ ಅಂಚ ಪರಿವರ್ತನೆ ಎಂಕ್ಲೆಗೆ ದಾಯ ಬಂದಾಗ ಎಂಕಲ್ ಮಲ್ತಿನ ಒಂಜಿ ಕಾರ್ಯಕ್ರಮಕ್ಕೂ ಸಾರ್ಥಕತೆ ಬೋಡತ್ತ ಅಂದಪ್ಪ ಅವರಿಗೆ ಅರ್ಥ ಆಗುದು ಮೇರೆ ತಿಮ್ಮಣ್ಣ ಸಾರ್ಥಕತೆ ಬೋಡು ದಾಯ ಪೊಕ್ಕಡೆ ಪುಸ್ಕಾಟ ಮಲ್ತಿರಂದ ಎಲ್ಲ 4 ಜನಕ್ಕೂ ಪರ್ಪಿನಾಗಿ ಒಂಜಿ ಅಂದಾಜ ಅವಡು ಪರ್ಪಿನ ಇಂಚ ಪರಂತಿನೇ ಇಂಚ ಎತ್ತ ಎಂಕ್ಲೆಗೆ ತೆರಪಾರ ಗೊತ್ತೀನಿ ಎಂಕ್ಲೆ ಜನಕ್ಲೆಗೆ ಗೊತ್ತಾಯ್ತು ಅವೇ ನಮ್ಮ ಅಕ್ಕಲ್ನ ಕಥೆನು ಕೆಲವರು ಪನ್ನಾಗ ಬೇಜಾರಲ್ಲ ಬೇರೆ ಕೇಶವಣ್ಣೆ ಶುರು ಹೋಲು ಸ್ಟಾರ್ಟ್ ಮಾಡ್ತೀನಿ ಪರಿಹಾರ ಇರ ನೆನಪುಂಡು ದುಂಬುದ ನಿಜವಾದ ಇರ್ನ ಪೂರ್ವಾಶ್ರಮ ಗಂಗಸರ ನಮ್ಮ ಪರ್ಪುನ ವಿಷಯ ಆಯ್ತು ಅವು ಪರ್ಪಾಯಿ ಬೊಕ್ಕ ನಮ್ಮ ಎಂಚ ಆತವನ್ಪುಣ ವಿಷಯ ನಮ್ಮ ಜನಕ್ಲಿಗೆ ತೆರಿಪೋ ಈ ದುರಭ್ಯಾಸ ಮದ್ಯಪಾನ ದುರಭ್ಯಾಸೋಡು ಈತ ಜವನೀರ್ ಹಾಳಾಪಿರ್ ಅನ್ಪಿನ್ ಏನಂತ ಅದು ಕಲ್ಪೋಡು ಅಂದ್ರೆ ಎಂಕ ಪರ್ಪುನ ಅಭ್ಯಾಸದ ಜಲಜಾಕ್ಷನ್ನ ಒಂಜಿ ಟೈಮ್ಡು ಅವರ ಎನ್ನ ಪುರ್ಸನ್ನೆ ಮಾಡದು ಏನೋ ಒಂಜಿ ಮದ್ರೆಂಗ್ಯ ತಮ್ಮನಗ ಈಗ ಲೇತೊಂದು ಬಲ ಪೋಯಿ ಮಾರ ಬಂದಿರು ಅಂಚೆ ಪೋಯಿ ಬರೋಣ ಇಂಚಾದಲ್ಲಿ ಮುಂತಾಯಿರು ಹೆಂಗೆ ಕೊಂಚೂರು ಪರ್ಪುನ ಅಭ್ಯಾಸ ಉಂಡು ಮಾರ ಅವಜಿ ನುಪ್ಪು ಸೇರುಜಿ ಒಂಜಿ ಪೆಗ್ ಪಡೆದು ಬರ್ಪೆ ಇಲ್ಲ ಬಲ ಒಂಜಿ ಬಾಜಿಲ ಬರ ತಮ್ಸಮ್ಮಿನಿ ಪರದು ಮೇರ್ ಮಾರ ಪಡ್ದ ಧ್ಯಾನ್ ಉಳೇ ಪೋನಾಗ ತಮ್ಸಪ್ಪಿಗೆ ಜಿಂಜಾದು ಕೊಡ್ತೀನಿ ಫಸ್ಟ್ ಟೈಮ್ ಬರ್ಪುಣು ಯಾನಿ ಪರಿ ಬೊಕ್ಕ ಮೇರೆ ಜಲಜಾಕ್ಷರೆ ದಾದ ಅವಸ್ಥೆ ಶಕ್ ಎನ್ನ ಇಡೀ ಜೀವನೇ ನೆಲಟುಂಡ ಗಾಳಿ ಡ್ರಾವೊಂದುಂಡ ಅವನ್ಪುಣ ಪ್ರಚೋದನೆ ಶರೀರ ಇದ್ದಾಡಿ ಶುರುವತ್ತೆ ಕೆಬಿಟ್ಟು ಪೂರ ಮೂಂಕುಡು ಪುಗ್ಗೆ ಪೋಯ್ಲಕನೆ ಇರಿ ಸ್ತಬ್ಧ ಇಂಚ ತೂಪೆ ಕಕ್ಕೆ ಕಾ ಕಾಪ ಅನ್ಪುಣು ಸ್ವರಗೆ ಏನೊಂದಿಜ್ಜಿ ಸ್ವರ ಎನ್ನಕ್ಕೆ ಬೆಕ್ಕೇನೊಂದಿಜ್ಜಿ ಕಕ್ಕೆ ಬುಲಿಪುಳು ಅವು ಕರೆತ್ತೊಂದುಂಡು ಎಂಕಿ ಪಡ್ತಿನ ಅಮಲೆ ಇರ್ದು ಕೆಬಿ ಬಂದ ಅದಕ್ಕೇನು ಜಿ ಬಾಲಣ್ಣ ಮಕ್ಕ ಅವಲೇ ಜೆತ್ತೀನಿ ಕಕ್ಕೆ ಡಬ್ಬಿಂಗ್ ಅಲ್ಲೇ ಜನ ಏನು ಸೀರಿಯಸ್ ವಿಷಯ ಪನೊಂದುಲ್ಲ ಏನು ಅವಲೇ ಜೆತ್ತೀನಿ ತಮ್ಮನೆಲ್ಲ ಎಜ್ಜಿ ಮದ್ರೆಂಗಿಲ್ಲ ತಮ್ಮನ ಓದ್ತೀನಿ ಜಾಯ್ ಪುರ್ಸೆ ಓದುವ ಇದ್ದೀನಿ ಯಾನ್ ಅವಲಿ ಪನ್ನಗ ಈ ಸ್ಟಾರ್ಟ್ ಆತೀನಿ ಆ ಸ್ಥಿತಿ ಯಾನ್ ಗಂಗಸರ ಪರಮ್ಯಾಗ ಮುಗುಳು ತಮ್ಸಪುಟ ಪಾಡ್ದು ಕೊಡ್ದು ಪರ್ಪದಾಯಿ ಬೊಕ್ಕ ಒಂಚೂರು ನೆತ್ತ ಅಮಲ್ದ ರುಚಿ ದಿಕ್ಕೇನ ತುಲೆ ತಿಮ್ಮಣ್ಣ ತುಲೆ ಜೋಕ್ಲ ಹಾಳಾಪಿ ನಿಂಚಡಿ ಕುಸಾಲು ಬೋಪಿನಿ ಕುಸಾಲ್ಗೆ ಆಯ್ನ ಒಂಜಿ ಒಂಚೂರು ಪರ್ಪದ ಪೊರ್ಲು ತೂಕ ಕುಸಾಲ್ ಸಾವಿರದ ಕುಸಾಲ ಒರೇನು ಪರ್ಪದ ಹಾಲ್ ಮಲ್ಪುಣ ಸಾವಿರದ ಕುಸಾಲ ಆನಿ ಪರ್ನೆಟ್ ಐನಿ ಕೇಶವೇ ನಾಯ್ಡು ಗಾಡೆ ಓಲೋಲು ಎಂಚೆಂಚಿನಾದು ಎಂಚಿನಾಪುರ ಈ ಬ್ರಷ್ ಬತ್ತನಾಗ ಒಂಚೂರು ಬುರ್ಜಿಂದಾಂಡ ಒಂಚೂರು ಅಮಲ್ದಲ್ಲ ಕಾಪುಂಡು ಏತು ಮಲ್ಲ ಕಲಾವಿದೆ ಬಂದಲೆ ಉಂತಿನಲ್ಪನೆ ಶ್ರೀಕಾಂತಣ್ಣೆ ಉಂತಿನಲ್ಪನೆ ಬಿಡ್ಪಾವೆ ಅಂಚಿನ ಆರ್ಟ್ ಕೊಡ್ತೇವೆ ಕೈಕ್ ಅವೇ ಜೀವ ಅವೇ ಬೋರ್ಮಂಡೆ ಸೇಮ್ ಅವು ಶ್ರೀಕಾಂತಣ್ಣೆ ಹತ್ತೊಂದು ಏರ್ಲ ಬನ್ಯಾರ ಅಂಚಿನ ಕಲಾವಿದೆ ಬಂದಲೆ ದಿಟ್ಟು ಒಂಜಿ ದಿನ ಒಂಜಿ ಲಾರಿಗೆ ಪೇಂಟ್ ಹಾಕ್ಯಾರ ಬ್ರಷ್ ಇಚ್ಚಿ ಮೇಡ ಹಿಂಗೆ ಗೊತ್ತು ನಾವು ಬೇ ಲಾರಿದ ದಾನಿ ಉಂತುದೆ ಕೇಶವ ನೆನಪುಂಡವು ಸುರುಕುಯಿರಾರು ಮೇರ್ ಪನೊಂತಾರು ಆಯಮ್ಮೆ ಪನೊಂದುಲ್ಲಾರು ಮರೀದೆ ಪೋರ ಇದು ಸಾರಿ ಇತ್ತಿ ನಿನ್ನ ಯಾನ ಆಯಮ್ಮೆ ಅಂದ ಕೇಶವರೇ ಈರು ಬ್ರಷ್ ನಾಡೊಂತೀನಿ ಬ್ರಷ್ ಜೀರಿಡ ಲಾರಿ ಉಂತದಿತ್ತೇರು ಆಯ್ ಹಂಗ ಒಂಜಿ ಒಣಸು ಬರ್ಪೆ ಅಂದ ಪಿರವನ್ನ ಇರು ಫೋಲೆ ಇರಕ್ಕೆ ಬೋರ್ಡ್ ಅಂಡ ರೆಡಿ ಅಣ್ಣ ಒಣಸು ಮಲ್ದು ಪಿರವನ್ನಾಗ ಉದಾರ ಬರೀತೀನಿ ಎಂಚ ಬರೀತೀನಿ ಎಂಚ ಬರೀತೀನಿ ಕೇಶವರೇ ಗೋಯಿಲ್ಲ ಎಂಚ ಅವು ಎಂದೆಲ್ಲ ಅಡ್ವಾನ್ಸ್ ಒಂದು ಖಾಲಿ ಆಗ್ತದೆ ಮತ್ತೆ ಬೇರೆ ಬೋರ್ಡ್ ಆವಡತ್ತ ಅದಂತೆ ಎಲ್ಲೆಡು ಒಂಜಿ ಕೊಯ್ಲ್ದ ಬಲ್ಲಿತ್ತು ಕೊಡಪನ ನೀರು ಒಯ್ಪುನ ಐನು ಮುದಿಯಲ್ಲಿ ಹಿಡಿದೆ ಕಟ್ಟುವಂತೆ ಐಕ್ ಇಂಚ ಬರೆಯೋದು ಒಂಜಿ 4 ಆನೆ ಹಾಕಿದ್ರೆ ಕೊಂಚ ಪೇಂಟ್ ಹಾಕಿದ್ದು ಬೋರ್ಡ್ ಬಂತು ಸಾವನು ಅನ್ಪುಣೆ ಇರಿಸು ಅನ್ಪುಲಿ ಅಂಚ ತುಲೆ ಒಂಜಿ ಮನುಷ್ಯ ಪರಂದಿನಾಯನ ಪರ್ಪದು ಇಂಚಿನೆಂಚಿನ ಆತಿನ ಒಂಜಿ ಪ್ರದರ್ಶನ ಐಕೆ ಅನ್ಪುಣೆ ಅನ್ ಬಂದ್ರು ಏರೆಗಳ ಪರೋಚಿ ಬಂದಾಗ ಒತ್ತಾಯ ಮಲ್ತು ಒಂಜಿ ಏರ್ಲನ ಪರ್ಪ ಬಲ್ಲಿ ಯಾಪಲ ಬಲ್ಲಿ ಬಾಲಣ್ಣೆ ಒಲ್ತು ಶುರು ಮಾಡ್ತೀನಿ ಏರ್ಲ ಗುರು ಒಂದಿಜ್ಜ ಆರೆ ಗುರು ಸ್ಟಾರ್ಟ್ ಮಾಡ್ತೀನಿ ಅಂತ್ಯ ಅವ್ರು ನಿತ್ತೆ
ಕಡೆಗೆ ಹಿಂಗೆ ಚಾಲೆಂಜ್ ಬರ್ತಾನೆ నేను పరందే బుడు పూజింది గంగాసరం ఇత్త యాను ఇత్తాను ఒక్క గంగాసరం సోతిన అత్తయ్య గంగాసరం అలా కవరితుంది యాను పడదు పురా ఆరు గంగాసరం మిత్త ఆరు మిత్త ಬಣ ಚಾಲೆಂಜ್ ಬಂತು ಮೇರೆ ಮಿತ್ತ ಗಂಗಾಸರ ಒಳ್ಳೆ ಉಂಡತ್ತ ಮೇರ್ ಪುಟ್ಟಿಗೆರತ್ತ ಬಂದುಲೆ ಇವಲೇ ಒಂಜಿ ನಮ್ಮ ಏರ್ ಬಂದುಲು ಏರ್ಲ ಜಿಲ್ ಕ್ಲಬ್ದ ಮೆಂಬರ್ ಬಕ್ಕ ಮೆಂಬರ್ದ ಇಲ್ಲದಕ್ಲು ಮಾತ್ರ ಒಪ್ಪುನು ಮೂಲು ಬಕ್ಕ ಹೆಚ್ಚವಂಡ ದಿವಕರನ ಲವರ್ ಬೈದಲ್ಲ ಬಕ್ಕ ಜಯರಾಜನ ಮಾಮಿ ಬಕ್ಕ ಏರುಲೇರು ಬೇತೆ ಅಂಡೆ ಅಂಚಾದ ಒಂಜಿ ಪರ್ಪಿನ ಬುಡ್ದು ಇತ್ತ ಒಂಜಿ ಮನುಷ್ಯರ್ಲ ಕಾತಿರ ಅವು ಜನಕ್ಲಿಗೆ ಗೊತ್ತಾವಡು ಪನ್ಪಿನ ಉದ್ದೇಶ ಹೊರ ಒಂಜಿ ಏರ ಪನ್ಪನೇನು ರಾಜವನ್ಯ ಒಂಜಿ ಸತ್ಯನಾರಾಯಣ ದೇವ್ರನ್ನ ಕತೆ ಕೇಶವರ ಸತ್ಯನಾರಾಯಣ ದೇವ್ರನ್ನ ಕತೆ ತಲುಪಬಹುದು ಇಂಚಿನ ಆರ ಅವು ಅವು ಎಂಚಿನ ಸತ್ಯನಾರಾಯಣ ಕತೆಗೆ ಹೋಗುದು ಪ್ರಸಾದ ಬರೋದೇ ತೊಂದು మీరు పిదే బతు పనుపని పాన్ ఖాతలు ಹಾಕಿಜ್ಜಿನ ಮೇಲಲ್ಲಿ ಪದೀತಿನ ಪೆತ್ತ ಉದಿತಿನ ಅರ್ಕಂಜಿನ ಪಡ್ತೀನಿ ಅಂದ ಜಾತಿ ಈ ಬರ್ಪುರ ಮರಳು ನಾವು ಏನು ಗೊತ್ತಾಯ್ತು ಮೇರೆ ಅವಳು ಅಕ್ಲಿಗೆ ಪೆತ್ತ ಇರು ಮತ್ತು ಉಂಡು ಅಕ್ಲಿಕ್ಕೆ ಕಿದೆ ಬರುತ್ತೆ ಮೇರು ಪಾನ್ ಕಪಂಡದ ಐನೇ ಬರ್ತೀನಿ ಐದು ತುಂಬ ನಿಂಗದೆ ಬೋತೀರು ಚಿರಬರ ಸುಮಾರು ಉಂಡು ಜಲಜಾಕ್ಷರ ನಿಕ್ಲಿತ್ತೇವೆ ಎಂಕ್ಲಿನ್ ಲೇದಿಂದ ಅದಕ್ಕೆ ಪದಕ ಕೊರ್ದು ಒಂಜಿ ಕವರ್ ಕೊರಿಯರ ಒಂಜಿ ಬೇಗ ಕೊರಿಯರ ಎಂಕುಲು ಬೇಗ ಪೋಪ ಆತಿ ಬೆದ್ದಾದ ಒಂದು ಪಲ್ಲೆ ಅತ ವಾಪುಂಡು ಇತ ಖಾಲಿ ಒಂಜಿ ಜನಕ್ಲೆ ಒಂದು ಸಂದೇಶ ಕೊರ್ಪುಂಡು ಮಾತ್ರ ಒಂಜಿ ಮುಖ್ಯ ಕಾರ್ಯಕ್ರಮ ಅರ್ಕಂಜಿ ಬರ್ತಿನ ಸಂದೇಶನ ಪಕ್ಕದ ಇಂಚಿನ ಪಕ್ಕದ ಬಿಡಿ ಬಿಡಿ ಪಾತೆರವಲ್ಲಿ ಬಕಂಚಿನ ಬೇ ಅವಾಕ್ಲೆ ಜನಕ್ಲೆ ಒಂಜಿ ಅರ್ಥ ಆವಡ ಒಂದು ಉದ್ದೇಶಡು ಎಕ್ಸಾಂಪಲ್ ಕೊರ್ಪುಂಡು ಇದು ಮನೆ ಪೋಚಿರು ನಾನು ಏನ್ ಪಾತೆರಿ ಹಿಂಗೆ ಐಕ್ಯ ಎಡ್ಡೆ ಆಗ್ತೀನಿ ನಾನು ಬಿಡು ಬಂದಲೆ ಸಾರ್ಥಕ ಕಾಣು ಒಂಜಿ ಜಲಜಾಕ್ಷ ಒಂಜಿ ಮೈ ನೀರು ಬೈತು ಅರ್ಪೇನು ಒಂಚೂರು ಮತ್ತೆ ಗಂಟು ಜನಕ್ಕೆ ಒಟ್ಟಿಗೆ ಬರ್ತಾನ ಪಡೈತೆ ಮರಿಯಲತ್ತ ಅನ್ನಂದ ಯಾನು ಮುಂದೆ ತಂಬಾಡ್ದು ಈ ಜೀವನ ಬತ್ತೊಂದು ಬರೋದೊಂದು ಆಡಿ ಪಂಡಿನ ಬರ್ಲಕ್ಕೊಂದು ತುರ್ಕ ಬರ್ತೇವೆ ಅವನ್ನಗ ಮತ್ತು ಸುಮಾರು ಪುರ್ತಾನತಿ ಒಂಚೂರು ಎರ್ಕಿ ಲೆಕ್ಕ ಅಂತು ಶುರು ಮಾಡ್ಬಿಡಿ ಜಲಜಾಕ್ಷರ ಹೌದು ಪಡ ಕೊಡೆ ಒಂಚೂರು ಆಟ ಆಗ್ಬೋದು ನಿದ್ರದ ಆಮೇಲೆ ಅಂಚಿನ ಒಂಚೂರು ನಿಜ ಶುರು ಮಾಡ್ಬಿಡಿ ಶುರು ಮಾಡ್ಬಿಡಿ ಆವಡು ಅಂಚಿನ ಒಂಜಿ ಟೈಮದ ಬಾರಿ ಮಲ್ಲ ಎಂಟರ್ಟೈನ್ಮೆಂಟ್ ಕೊಡ್ತಿನ ವ್ಯಕ್ತಿಲು ರಡ್ಡಲ ಕೇಶವಣ್ಣೆಲ್ಲ ಬಾಲಣ್ಣೆಲ್ಲ ಅದೇ ಪ್ರತಿ ಕಾರ್ಯಕ್ರಮ ಉಂಟ್ಲ ಅಕ್ಕಲ ಎಂಟರ್ಟೈನ್ಮೆಂಟ್ ಎಂಕುಲು ಖಾಲಿ ಪರ್ತ ಅಂತ ವನ್ಪಿರತ್ತ ಶಿವಾಯಿ ಎಂಕುಲು ಏತ್ ಒಂಜಿ ಸಮಾಜಗ್ ತಿಳಿಕೆ ಕೊಡ್ತಾವ ಅವನ್ ಪೂಜಾರು ಅವು ಬೇಜಾರು ಎಂಕ್ಲೆಗ್ ಅದೇ ಏತ್ ಜನ తెలిపద ఎంగులు ఎస్సైట్ తోడు బుర్దా ఎస్సైట్ రోడ్డు బుర్దా ఎంగ ತು ಜಾತಿನ ತೆಲ್ತೇರು ಜಾತಿನ ಮಕ್ಕರ್ ಮಂದಿರು ಎಂಜಾಯ್ ಮಾಡ್ತಾರೆ ಎಂಗ ಓಡೆ ಮುಟ್ಟ ಬಂಡ ಜಲಜಾಕ್ಷರ ನೇ ಮದ್ಮೆದಾಡೆ ಪೋಂಡ ಮದ್ರಿಂಗಿ ಪೋಂಡ ಎಂಕ್ಲಿನ್ ಲೇಪು ಸ್ವಲ್ಪ ತಿಳಿಪುರ ಜನ ಜತ್ತ ಓಡೆ ಮುಟ್ಟ ಬಂಡ ಮೈಕ ಬಂದಾಯ ಮಕ್ಕಲ್ಲ ಜನರೇಟ್ಗೆ ಶಬ್ದಕ್ಕೆ ನಲ್ತ ತಿಳಿಪದ ಎಂಕುಲು ಜನರೇಟ್ ದ ಶಬ್ದವು ಐಕ ನಲ್ತದ ಐಕ ಸ್ಟೆಪ್ ದಿಕ್ಕುಂಡ ಅವು ಡಗ್ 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 ಅನ್ನಗ ಅಪಗ ದಿಕ್ಕೊಂತು ಇತ್ತೆ ದಿಕ್ಕ ನಂಜಿನ ಸ್ಟೆಪ್ ನಂಗೆ ವಾಯ್ಸ್ ನಿಕ್ಲ ಇತ್ತೆಲ್ಲ ಆಯ್ಕೊಂಡು ಯಾಕಂದ್ರೆ ಒಂದು ಡಲ್ ಇತ್ತು ವಾಯ್ಸ್ ಅಂಚ ಪನಿ ಬಕ ಶುರು ಮಾಡ್ಬಿಡಿ ಜಲಜಾಕ್ಷರ ಬಕ ಸತ್ಯ ತಿಮ್ಮಣ್ಣ ಆರೊಂಜಿ ಸಕಲ ಕಲವಲ್ಲ ಬೇರೆ ಹೌದಾ ಖಾಲಿ ಡ್ಯಾನ್ಸ್ ಹತ್ತು ಪದ ಹತ್ತು ಬಕ್ಕ ಸಿಂಗಿಂಗ್ ಇಡ್ಲ ಅರ್ನ ವಾಯ್ಸ್ ಆ ಟೈಮ್ ಭಾರಿ ಬೇರು ಒಂಚೂರು ನಿಂಗೆ ಪದ್ಯ ಪನ್ಪೇರೆಂಚಿನ ಬೇರೆ ಒಂಜಿ ಅಪ್ಪ ಒಂಜಿ ಪದ್ಯ ಎತ್ತು ನಾವು ಬ್ರಹ್ಮಾನಂದ ಓಂಕಾರ ಜನಕ್ಕೆ ಅಹಂಕಾರ ಐತಿ ಪರ್ದ ಈಶ್ವರನ ಪದ್ಯ ಬಂದ್ರೆ ಓಂ ನಮ ಶಿವಾಯ
ಕೊಂಚ ಒಂಜಿ ಪದ್ಯ ಉಂಟಾರನ ಇಂಜಿನ ಧರ್ಮ ಜೀವನೋಡು ಪೋಡು ಐನ್ ನಾಯಿ ಸಂತವರ ಪದ್ಯಗೆ ಅನ್ನಗ ತಿರ್ಗದು ಪುಳಿಂಚ ಏತು ಪಂತೇರಿ ಧರ್ಮ ಜೀವನೋಡು ಪೋಡು ಧರ್ಮಾಣಿ ಧರ್ಮ ಜೀವನೋಡು ಪೋಡು ಧರ್ಮ ಕರ್ಮನು ತೆರೆಯಂದಿ ನರಮಾಣಿ ಧರ್ಮ ಜೀವನೋಡು ಪೋಡು ಹರಿದಾಸಿರ ಬಂತಿರಿಗೆ ಹರಿದಾಸಿರ ದಾನಿ ಮಂತಿರಿಗೆ ನರಮಾಣಿಯಿಂದ ಪುಟ್ಟಿನ ಬಕ್ಕ ನರಮಲಕ್ಕೆ ಬದುಕರಿಗೆ ಕೊಡು ನರಮಣಿ ಧರ್ಮ ಜೀವನ ಪಡು ದುಂಬು ದೇವತೆಲ್ಲ ರಕ್ಕಸಿರಿಗೆ ನಾನಾ ರೂಪಡು ಭೂಮಿ ಬರುತ್ತಿರಿಗೆ ಇತ್ತ ನರಮಣಿ ಪರದ ಅಕ್ಲೋಗ್ಲೆ ಸಯೋಂದಿಲ್ರಿಗೆ ಧರ್ಮ ಜೀವನೋಡು ಪೋಡು ಧರ್ಮಾಣಿ ಧರ್ಮ ಜೀವನೋಡು ಪೋಡು ಅವಾರ್ನ ಕರ್ಮ ಉಪ ಅಂಚಿನ ಒಂಜಿ ಎಂಕುಲು 10 ಜನ ತೆಲಿಪೋನ್ ಅಂಜನ ವ್ಯಕ್ತಿ ನಕಲ್ನಿಗೆ ಆ ಪರ್ಪೆಲೆ ಕುರ್ಚೆಲೆ ಪಡದಿ ಸಮಾಜ ಏತು ದೂಷಣೆ ಮಂತೊಂದಿರ್ಮನ್ನಾಗ ಅವಾಗ ಎಂಕ್ಲಿಗೆ ಇತ್ತೆ ಖುಷಿ ಆಪುಡು ಇತ್ತೆ ಪರಂದ ಎಂಗ್ಳು ಕುಲ್ದತ್ತ ಅವು ಮೆಚ್ಚೋಡ ಯಂಗ್ ಫ್ರೆಂಡ್ಸ್ ಮೂಲ ಉದ್ದೇಶನೇ ಜಲ ಇದ್ದಾರೆ ಇದೊಂದು ಬಾಯಿ ದೊಡ್ಡ ಅನ್ಪು ನಾನು ಬೇ ಪರಡುಂದ ಬೂಜಿ ಕಾಸ್ತಿ ಅಮ್ಮೆರೆಡ್ಗೆ ಇರ್ತೆ ಆ ಡಬ್ಬೆ ಪಡು ನಾಯಿ ಕಾಲ ಗಂಗಸರ ಎಂಜಿನ ಮಾತ ಮಲ್ಪಕೊಂಡು ಮನೆಗೆ ನಂದು ದುಗಲ್ಪ ಅವು ಅನ್ನಗ ಕಾಸಿಜ್ಜಾನ ಜಲಜಾಕ್ಷರವರು ಆಗ ಮತ್ತೆ ಮೈನ್ಸಾಬ್ದೆ ಕಾಸು ಗಂಗಸರ ಗೋರು ಪೂಜೆ ಬಂಡು కొంచెం తంచిపోయా ఇంటి వస్తే గల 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 గల్ల బుల్తాయి ఎన్న అమ్మేరు తీరిపోయారు ఆ మండొచ్చో ఇంకితే పడిజిన దాదా మళ్ళీ పెరలాపొచ్చి కైట్ కాసులు అజ్జి చాలా కొరు మారాయ పడదు ಆಯ್ ಒಂತೆ ಕಾಸಲ ಕೊರಿ ಒಂತೆ ಗಂಗಸರಲ ಕೊರಿ ಅಂಚೇನು ಪಡೆದು ಇಲ್ಲಡೆ ಬರ್ಪೆ ಮಾರಾಯರ ಜಲಜಾಕ್ಷರ ಇಡೀ ಜನ ಉಂಡು ಮಾರ ಮಲ್ಲಿಗೆದ ಹೂ ಬತ್ತೊಂದು ಗಂಧದ ಮಾಲೆ ಬತ್ತೊಂದು ತೂಲಗೆಂಜಿ ನಾನು ವಯಸ್ಸಾಪದ ಪಂತ ಅಮ್ಮೇಲೆ ತೀರ್ಬೋತೀರು ಅಂಚೆ ಕಾಸು ಫುಲ್ ಪ್ರಚಾರ ಬಂತೆ ಮಾಸ್ಟರ್ ಶ್ರೀನಿವಾಸ ಮಾಸ್ಟರ್ ತೀರ್ಬೋಯರಿಗೆ ಎಂಚಿನ ತೂನಗ ಎನ್ನ ಅಮ್ಮೇರು ಪಾಪ ಕುರ್ಸುರುಗಳು ಒಂದು ಬುಲ್ತೊಂದು ಲೇರು ಮಾತೆಲ್ಲ ಮರಣದ ಎರಬೇದಿದ್ಯಾ ಬೇಕಾಲುವೆ ಅಮ್ಮೇರ್ ಸೈತರಿಂದ ಕಾಸ್ತೆ ತಂದು ಕಂಡು ಬಗ ಪಾಪ ಕುಲ್ಪುರ ಮಲ್ಲಿಗೆ ಬರ ಕನೆದಿರ ತಲಪನೆ ನೆಟ್ಟು ಕುಂಟಾಡ್ತನ ಕಲ್ಲಡು ದೀದು ಹೋತೀರು ಮೊಕ್ಕ ಐಲ್ನ ಕೊನೆ ಇನ್ನಿ ಮಾರ್ಕೆಟ್ ತಲ್ಪ ಮಾರ್ನಿ ಚೂರು ಪರ್ನಿ ಐಟ್ಲ ಬೇರೆ ಮಲ್ದಿ ಅಡಬ್ಬೆ ಈ ಗಂಗಸರ ನರಮನ ಎಂಚಿನ ಮಾತ ಮಲ್ಪ ಉಂಡು ಸ್ವಂತ ಅಪ್ಪೆಮ್ಮನ್ನು ಸೈದಿಯರ್ ಮನ್ಪುನಾಡೆ ಮುಳ್ಳ ಸ್ಥಿತಿ ಮಲ್ಪ ಗಂಗಸರ ದಿವಸ ಜಾಗ್ರತೆ ಪುಣಿಗಳ ಕಾರ್ಯಕ್ರಮ ನಿಗಳು ಶುರು ಮಲ್ಪಲೆ ಕವರ್ ಕೊರ್ಲೆ ಪದಕ ಕೊರ್ಲೆ ಇಂಕುಲ್ ಪಾಪ ಗಂಗಸರ ಬರ್ರೆ ಬಲ್ಲಿ ತುಲೆ ಒಂಜಿ ಸಂದೇಶ ತುಲೆ ಒಂಜಿ ಮನುಷ್ಯ ಗಂಗಸರ ಬಾಡಾದ ಅಮ್ಮೇರೆಲ್ಲ ಕೆರ್ಪೆ ಮಾತೃ ದೇವೋ ಭವ ಪಿತೃದೇವೋ ಭವ ಆಚಾರ್ಯ ದೇವೋ ಭವ ಒಂಜಿ ಅಪ್ಪೆಮ್ಮೆ ಬಂಡವು ದೇವೇರವು ಗಂಗಸರ ಬಾಡಾದ ಮೇನ್ ಇರ್ಮೈತ್ ರಟ್ಟು ಜನಕ್ಕಳ ಒಟ್ಟಿಗೆ ದಾಯ ಬರ್ಪುಂಡು ಇಂಕ ಬಾರಿ ಬಂದಾಗ ಅವಳ ನೀರು ಪಡೆದು ಬೈದು ಇರ್ದೋಜು ಪಂಪುನಿ ಮಣ್ಣ ತುಲೆ ಒಂಜಿ ಅಮ್ಮೆರೇನು ಕೆರ್ತಿ ಅನ್ನೊಂದು ಕಾಸುಗೆ ಬಾಡೋದು ಅವಂಜಿ ಶುರು ಮಲ್ಪಲೆ ನಿಕುಲ್ ದಾಗುಂತು ನೀನು ಅಲ್ಲ ನಿಖಿಲ್ ಬರ್ಲಿಕ್ಕೆ ಆತೀನಿ ಎಂಕ್ಲು ದಾಗ ನಿಕುಲ್ ಬಾತಿರ್ಲೆ ಎಂಕ್ಲು ದಾಗಿ ಮೆಲ್ಲ ಬತ್ತೆ ಮರೆಯದೆ ಹೊರ ಮೆಲ್ಲ ಬತ್ತೆ ಹೊರಚುಕೊಂಡು ಹಿಂಗೆ ಹಚ್ಕೊಂಡು ಶುರು ಮಲ್ಪಲೆ ಬ್ಯಾಗ್ ಒಂಚೂರು ಬರ್ತಾನೆ ಬ್ಯಾಗ್ ನಿಕುಲ್ ಬ್ಯಾಗ್ ಕೊಡ್ತು ಹೊರಡಿ ಇತ್ತಾನೆ ಮೇರ್ನಲ್ಲದಲ್ಲ ಇಚ್ಚ ಅವೇ ನಮ್ಮನೆ ನಮ್ಮ ತಿಮ್ಮಣ್ಣೆಲ್ಲ ಎಲ್ಲ ಜನಕ್ಲಿಗೆ ಗೊತ್ತಾವಳು ತಿಮ್ಮಣ್ಣಗ ತಿಮ್ಮಣ್ಣಿ ಒಂಜಿ ಟೈಮಡು ಮಲ್ಲ ಅಜಾನು ಬಾಹು ದೇಹ ಮಲ್ಲ ತಿಗಲಗಂಟೆ ತಿಮ್ಮಂದಿ ಬುದಾರ ಆ ಟೈಮ್ ಅದೇ ಗಂಗಾಸರ ಬುಡಿ ಬಕ್ಕ ಇಂಕಲ್ ಗೌರವಾಧ್ಯಕ್ಷ ಆದಿ ನಿಕ್ಕೆ ಏಳನೇ ವರ್ಷ ಆರೇ ಸತತವಾದಿ ಆನೆ ಗೌರವಾಧ್ಯಕ್ಷ ಅಂಡ ಕೆಲವರು ಬರಕ್ಕೆ ಏನು ಬೇರೆ ಆಯ್ ಕುಡ್ಚಿಯಲ್ಲಿ ನಿಕ್ಲ ಗೌರವಾಧ್ಯಕ್ಷ ನಾನು ಅದು ದುಂಬಣ್ಣ ಇತ್ತ ಯಾರು ಪರ್ಪಿನ ಬಿಡ್ತಾರೆ ಮನುಷ್ಯರ ಹತ್ರ ನೀನು ಏತೋ ಜಂಟ ಬಂತೆ ಏತೋ ಜನ ಮೇರೆಗೆ ಈ ಫಂಕ್ಷನ್ ಬರೋ ಮಾಲೆ ಬಾಡೋದು ಯಾಕೆ ಸಾಗು ಮಾಲೆ ಬಾಡೋದು ಐದು ಬಕ್ಕ ಹೆಂಗೆ ಬಂಡಿ ಬಕ್ಕ ಗೊತ್ತಾಯ್ತು ನಾವು 6 ಜನ ತಿರ್ಗದ 2 ಜನ ಅಧ್ಯಕ್ಷ ಒಂದು ಯಾವ ಪಕ್ಕಡೆ ಆರೆ ಪಂಪ ಜಲಾಕ್ಷರೇ ಬೇರೆ ಯಶವರೇ ನಿಖಿಲ್ನೇ ಪಂಪಾರು ಬರ್ತಾ ಎಂಗ್ಲವಲು ಅಂತೆ ಬಂತ ಇಂತೆ ಬಂತ ಎನ್ನ ಕತೆ ಮಿನಿಗೆ ಅಂದ ಯಾನ್ ಬರ್ತದ ಮಿನಿಗೆ ಊಡೆ ಮುಟ್ಟ ಬಂದಾಗ ಒಂಜಿ ಮದಿಮೆದವಲು ಬೋದು ಮದರಂಗಿ ಬೋದು ನಾನು ಮದರಂಗಿ ಬೋದು ಗಂಗಸರ ಪರಂದು ಗಂಗಸರ ಖಾಲಿ ಆಟ ಬಕ್ಕ ಪರ್ಕವಣ್ಣ ಗಂಗಸರ ಹೆಚ್ಚು ಜಲ್ದಿ ಅಕ್ಷ ಪಡಿಕೆ ಹರಿಯಾರ ಅಷ್ಟೇ ಅಜ್ಜಪ್ಪ
అంటే గంగసార ఖాళీ అంటూ సీదా జాలికి పోయినా కోసి కట్టాడు దీపదేనే రోజు ఉంటూ ఐదు రణకుడి ఏమంటారు మేరే మోడని నాయన కొంతుంది ಹೆಚ್ಚಿನಿ ಬರ್ದು ಮುರ್ದ ನಾಯಿನ ಕೊಂತು ಇರ್ನ ಮೋನೆ ಯಾರು ಬರ್ದು ಮುರ್ದಪ್ಪನಾಗ ನಾಯಿ ಎನ್ನ ಮೋನೆಗೆ ಪಡಿಕೆ ಹೋಯ್ತು ಅಂತ ನಾಯಿ ನಾಕುಡನೆ ಬೆಟರ್ ಅಂತ ಎಂದು ಬೆಟರ್ ದೇವರ್ನಾಗ ಗಂಗಸರಗೆ ಮಿಕ್ಸ್ ಆಯ್ರೆ ಸೋಡ ಕೊರಲೆಕ ಅಜ್ಜ ಬಂದ್ಬರ ಬೇರೆ ನಿಖಿಲ್ ಪಾಂಡ ಬೇರೆ ಅಕ್ಕಲ್ ನಿರ್ಣಯ ಅಕ್ಕಲ್ನ నాయ పడికే వైద్యం నాకు తోడుందండగా అప్పుడు మెరన స్థితి ఏం చెప్పు మెరన ఆత్మల సంగతి మీరు కురుంటు కట్టింది జైది మీరు సైదినట్టుకు నాయ పడికే వైద్యం ಓಡಬಿಟ್ಟಮಂಡ ಜಲದಕ್ಷರ ಮುಖ ಸಂಗತಿಗೆ ಅನ್ನಾಗ ಪನ್ಪುಣ್ಯಾನಿ ಒಂದ್ಸರ್ತಿ ಕೇಶವರ ಪರ್ದು ಐತಿ ಅನ್ ಮಾರ್ಗೊಡು ಹೋಂದುಲ್ಲೆ ಟೆಲಿಫೋನ್ ನಗಲು ಗುರಿದೆ ಇದ್ದಾರೆ ಬುಲ್ಕ ಬೂಡ್ತಾನೆ ಏರ್ತಿ ಜನ ನಾನು ದೆರ್ಪರೆ ಪ್ರಯತ್ನ ಬರ್ಬಿಡಿ ನಾನು ಮಿತ್ತಿಗನೇ ಜಗಂತೀನಿ ಕೆಲವರು ಅಡಿಗೆ ಮಣ್ಣು ಮಾಡಿದ್ವಿ అయిన మీరు ఊరిన ఐదు ఒక్క క్రైన్ లేపుడు అది క్రైన్ ఏనంది ఎప్పుడు ఇల్లడి కూడా దుబారి మార ಅಂಚಿನೊಂಜಿ ಜಂತೊಟ್ಟಿ ಇಂಗ್ಲೇನ್ ಕುಲ್ಲದಾರತ್ತ ಅವು ಕುಚ್ಚೇನಿ ಅರಡನೇ ನಿಕ್ಲಿಗೆ ಸನ್ಮಾನ ಮಲ್ಪೈನೆ ಬಡ ನಿಕ್ಲದ ಕಡೆವು ನಿಖಿಲು నేనే పన్పూర్ ಕೆಲವು ಕತೆ ಗೊತ್ತಾವಡತ್ತ ಇಂಜ ಮಾತೆಲ್ಲ ಕೆತ್ತಂಡಿದ್ದೀವಿ ನಾರು ಮಾತಾಡೋದು ಯಾನು ಈ ನೀತೆ ಬುಡ್ದು ಸಮಾಧಾನ ಉಲ್ಲೆ ಬಣ್ಣಾಗ ಒಂಟಮ್ಮದ ಮಲ್ಲ ರಾಣ ಕುಡಿಯಾನ್ ಈತ ಪರ್ಪುಣ ಬುಡ್ದು 25 ವರ್ಷ ಅಂಡ್ ಪಗೇಲು ಮುಟ್ಟು ನೀಚ್ ఒక రాత్రికి సరే నింగోర అందత ಮತ್ತೆ ಕತೆ ಜಾಸ್ತಿ ಪಿರೋಂಜಿ ಕತೆ ಉಂಟು ಕೇಳ ಅಂತ ಮೇನೀರ್ ಮೈತರು ಕತೆ ಅಂಚನೆ ಪಡ ಬರ್ಪೇನ್ ಕುಲ ಗಲಿ ದೂರ ಹೋಗ್ತಿರು ನಿಂತು ರಾಜಶೇಖರ್ ಅಂದಾಜಂಡ ಮೀನೀರು ದಾಗಿ ಬಂದ ಬರೋದು ನಮ್ಮ ಕಲೆ ಗಲಿಗೆ ಪಿರೋಂಜಿ ಇದಕ್ಕೆ ಒಬ್ಬರು ನನ್ನ ಎನ್ನ ಕತೆ ನನ್ನಲ್ಲ ಉಂಟು ನಿಖಿಲ್ ಬರ್ತಾನೆ ಮಲ್ಲ ವಿಷಯ ಅಂತ ಬಂದ್ ಬರತ್ತಾ ಪ್ರೋಗ್ರಾಮ್ ಅಂತ ಒಪ್ಪಣ್ಣಗೆ ಎಂಕ್ಲಿಗೆ ನಿದ್ರೆ ಗಜ್ಜೆ ಇಡ್ತದೆ ಒಂಜಿ ನಮ್ನೆ ತರೆ ತಿರುಗಿಲಕ್ಕ ನೆಕ್ ದಾದನ್ನ ಆಟ ಓದಿತ್ತತ್ತೆ ಕೋಡೆ ಬೆಗರ್ಲೆ ಶುರುವಾದ ನಿಕ್ಲಾಗತ್ತ ತರದಿರಿಗದ ಜಲಜಾಕ್ಷರ ಮುಕ್ಕಲು ಪರ್ತಲೆ ಕತೆ ಮಾಡ್ತೇವೆ ಎಲ್ಲ ಕೆಲವು ಕತೆ ಕತೆ ನಿನ್ನ ಸಾವುಗ ಇಂಕಿನಕ್ಕೆ ಮೇನ ತಿಗಲ್ಲಾಟುಗ ಒಂದು ದಿನ ಯಾನು ಪಡ್ದು ಟೈಟ್ ಕೇಸವರೆ ಟೈಟ್ ಅದು ಇಲ್ಲಡೆ ಬೋಣಗ ಇಲ್ಲ ಬಡೋದು ಬಾಗಲೇ ಪೂಜಾಲು ದಾದಾನ್ ಮುಡಿ ಜಲಜಾಕ್ಷರ ಪದಕ ಯಾಪ ಕೊರ್ಪ ಎನ್ನ ಕತೆ ಮಾಡ್ತಾವೆ ಕೊರ್ಕ ಕಾಸಲ ಉಂಟು ಪರ್ದು ಇಲ್ಲಡೆ ಬೋಣ ಬಡೋದು ಬಾಗಲೇ ಪೂಜಾಲು ದಾದವನ್ ಪುಣಿ ವಾನಮನೆ ಬಾಗಿಲು ಬೋಟ್ನ ಬಾಗಲೇ ಪೂಜಾಲು ದಾದವಂತೆ ಆಯ್ತದ ಮಸಾನ ಸೀದಾ ಪುನಃ ಬತ್ತಾವನ ಮಸಾನ ಪುನಃ ಬತ್ತಾವನ ಇದ್ಯಾ ಐಟ್ ಬುದ್ಧಿ ತಗೊಂಡು ನಸೀಬ್ ಕಾಟಾಡಿ ಜಪ್ಪ ಅಂದ ಪುಣ್ಯ ಕಾಟಾಡಿ ಅರೆ ನಾನು ವೈಕಲ್ ಎತ್ತವರ್ಪು ಜೈ ಒಂಚೂರು ಕಾಂಡ ಮುಟ್ಟ ಬಾರ್ಲಾಗಿದ್ರೆ ನಿದ್ರೆ ನಡು ನೊಟ್ಟು ಕಿನ್ಕಲೆ ಪೂರ ಆತನ ಮಸಾನ వాళ్ళ పొన్ను కులేకలాదు పూట ఆనులు కిన్కాయరి ಮಲ್ಲ ಕಟ್ಟಂಜಿ ಬಿರಂಜಿ ಎನ್ನ ಪರ್ತನ ಅವಸ್ಥೆ ಎಂಚುಂಡು ఆవిడ జనకులిగా తిరిగోడత్త కొంచెం వ్యక్తి పరివర్తన ఆవిడుందాండ ಏತು ತಾಳ್ಮೆ ಮೋಡಾಗ ತಾಳ್ಮೆ ತತ್ತನೆಂಜಿನ ಆಪುಂಡು ನಮಂತೂದು ಕಲ್ಪೋಡಕು ಘಟನೆ ಪರ್ದು ಬರ್ಚಿ ಕುಲ್ಲೇರು ನಮ್ಮಲ್ತ ನನ್ನ ಪಡಿಕೆ ಪಿರಂಜಿ ಘಟನೆ ಅಂಜನಾಂಡಿ ಪರ್ದು ಟೈಟ್ ಆದು ಏತು ಬರ್ತುಂಡು ನೀರ್ನ ಒಂದು ಲಾಸ್ಟ್ ಅತ್ ಸಾಧಾರಣ ನೀರು ನಾನೇ ಬರೋ ಜನಕ್ಲೆ ಗೊತ್ತಾದ ಆತನು ಪರ್ದು ಟೈಟ್ ಆದು ಇಲ್ಲಡೆ ಪೋಯ ಪಿರ ಮರಾಠಿನ ಬುಡ್ದು
ಪೂಡಿದ ಬಾಗಲ್ಲೇ ಪೂಜಾಲ್ ದಾರ್ತ ಬಾಗಿಲು ಬಾಡ್ಯಾಲ್ ಗೋಯಲ್ ಆಗಿದ್ದೀನಿ ಅಂದು ಈ ಜನ ಗೋಯಲ್ ಆಗಿದ್ದು ಮಗ ಕ್ಲಬ್ ದಾಖಲೆ ಎಂಕ್ಲಿ ಹೋದು ಬರೋ ಕುರ್ಸು ಜಾಪಡೋದು ಕುರ್ಸುಡುಗಲ್ದು ಹೋಯ್ತೀನಿ ಅರ್ಧ ಕುರ್ಸಾನ ಕೂಡ ಪಾಲ್ಟಿ ಅಂತ ಗೋಲ್ಡ್ ವಾನ್ ಎರಡೆ ಬಕ್ಕ ನಿಕೋಲ ಸಫರದ ಬಲ್ಲ ನಿಕ್ ತೇರು ವೈಪುನ ಬಲ್ಲ ಮನುಷ್ಯ ಒಂಜಿ ಎಂಚಿತ್ತಿನ ಮನುಷ್ಯ ಎಂಚಿನ ಆಯುರು ಪಂಪಿನಕ್ಕೆ ಈ ಮೂಜಿ ತ್ರಿಮೂರ್ತಿಲು ಉದಾಹರಣೆ ಇತ್ತೆ ಕಾರ್ಯಕ್ರಮದ ಕಡೆತ ಅಂತೂ ಬರ್ತೈತೆ ಈ ಕ್ಲಬ್ದ ಒಂಜಿ ವರದಿ ವಾಚನನು ಕ್ಲಬ್ದ ಸದಸ್ಯರು ಮತ ಕಾತೊಂದುಲ್ಲೇರು ದಾದ ಮತ ಮಲ್ದಾನ ವರದಿ ವಾಚನ ಎಂಕಲ್ನ ಖಜಾಂಚಿ ರಾಜ ಅಜಾಂಡ್ ವರದಿ ವಾಚನ ಬಕ್ಕ ಇಲ್ಲ ಇಜ್ಜಿ ಅವು ಲಾಸ್ಟ್ಗೆ ನಿಕ್ಲಿನ ಪದಕ ಧಾರಣೆ ಬಕ್ಕ ಕವರ್ ಬರ ಬಕ್ಕ ಎಂಕ್ಲ ಅಧ್ಯಕ್ಷರು ಕೊಡ್ತಾರೆ ಎಂಕ್ಲು ಮಲ್ತಿನ ಸಾಧನೆಯನ್ನು ವರದಿದ ರೂಪ ತೋಜಾವಡಿ ನಮಸ್ತೆ ನಮಸ್ತೆ ಪಂಚವತ್ತ ಅಂಜು ರಾಜೇಶ ಎಂಗಲ್ಲ ಖಜಾಂಚಿ ಈ ವಾರ್ಷಿಕ ವರದಿ ಯಂಗ್ ಫ್ರೆಂಡ್ಸ್ ಬೆಂದೂರು ಯಾನು ರಾಜೇಶ್ ನಮ್ಮ ಕ್ಲಬ್ ಆರಂಭಗೊಂಡು ಇಂದಿಗೆ ಸುಮಾರು 10 ವರ್ಷ ಆಯಿತು. ಪ್ರಥಮ ವರ್ಷದಲ್ಲಿ ನಾವು ದೇವಿ ಮಹಾತ್ಮೆ ಎಂಬ ಪೌರಾಣಿಕ ಯಕ್ಷಗಾನವನ್ನು ಆಡಿಸಿದ್ದೇವೆ. ಅದರಲ್ಲಿ ದೇವಿ ಪಾತ್ರ ನಂದೇ. ಹಾಗೆ ಹಾಗೆ ಮಾತಾಡಿ ಸರಿ ಇರ್ಲಿ ಬೇಗ ಓದಮ್ಮ ಬೇಗ ಓದು. ಅಷ್ಟೇ ಅಲ್ಲದೆ ನಮ್ಮ ಸಂಸ್ಥೆಯಿಂದ ಹಲವಾರು ಮಗಲಿನ ಕೊರೆ ಕೇಶವ ಹಲವಾರು ಮುಂಚೂರು ಪುನಃ ಮನೆ ಬಂದು ಕುರ್ಲಿ ಕಿರಿಕಿರನ್ ಬರಬಹುದು. ಜನೋಪಯೋಗಿ ಅರ್ಥ ಆಪಣಕ್ಲೆ ಅರ್ಥ ಜಾಸ್ತಿ ಉದ್ದ ವೈಪೋಚು ದೇವರ್ನಾಗ ಬೈದಿನಕ್ಲೆ ಬಚ್ಚುಂಡು ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ಶಾಲಾ ಮಕ್ಕಳಿಗೆ ಪ್ರತಿ ವರ್ಷ ಕೂಡ ಪುಸ್ತಕ ವಿತರಣೆ ಹಾಗೂ ಕೊಡೆ ಒಡ್ಡೆತ್ತು ನಿನ್ನ ಒಡ್ಡೆ ನಾವು ಜೋಕುಲು ವರದಿ ಯೋಚನೆ ಅನ್ನೋದನ್ನಾಗ ಮಕ್ಕಳನ್ನ ನರ್ವಸ ಅಂತ ಕೊಡೆ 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 ಒಂಜಿ ಕ್ಲಬ್ ಓರೇ ಕೊರ್ನಾಗ ಆಕಳ ಸಾಧನೆ ಪಂಡಿಜಿನ ಆ ಕ್ಲಬ್ಗೂ ಮರಿಯ ಇದ್ರದಲ್ಲ ದುನ್ನದ ವಸ್ತುಂಡ. ಅಂತೆಯೇ ಸ್ವಾತಂತ್ರ್ಯ ದಿವಸ ಮಕ್ಕಳಿಗೆ ಸಿಹಿ ತಿಂಡಿ, ಅಷ್ಟಮಿಗೆ ಅಷ್ಟಮಿ ಉಂಡೆ, ಚೌತಿಯ ದಿವಸ ಕಬ್ಬು, ನಾಗರ ಪಂಚಮಿಗೆ ಗಟ್ಟಿ ನಾಗರ ಪಂಚಮಿಯ ದಿವಸ ಅದರ ವಿಶೇಷತೆ ಏನು, ನಾಗನಿಗೆ ನಾವು ಯಾಕೆ ಹಾಲು ಎರಿತೇವೆ, ಆ ನಾಗ ಅಂದ್ರೆ ನಾಗ ಉಂಡ ಪ್ರಕೃತಿ ಏನೋರ ಬುಡ್ಬೋಜನ ನಾಗರ ಪಂಚಮಿ ಉಂಡ ಪ್ರಕೃತಿ ಆರಾಧನೆ ನಮ್ಮ ತುಷ್ಪಾದಿನ ಕಾರ್ಯಕ್ರಮ ಮಲ್ತದಿರಂದು ಅಂತೆಯೇ ಮೆಡಿಕಲ್ ಕ್ಯಾಂಪ್ ಪ್ರಾಯದವರಿಗೆ ಕನ್ನಡಕ ಗೊತ್ತಾ ನೀರಿ ಹೆಂಗಸರಿಗೆ ಹಗ್ಗ ಜಗ್ಗಾಟ, ಗಂಡಸರಿಗೆ ಮಡಿಕೆ ಹೊಡೆಯುವ ಸ್ಪರ್ಧೆ, ಅಂಜೋಲಿಗೆ ಪುರ ಕರದರ್ಪುನ ಸ್ಪರ್ಧೆ ಗೊತ್ತಾಯ್ತಾ ಕರದರ್ಪಣ ನೆಟ್ಟು ನಮ್ಮ ಆಂಜನಕಲು ಹುಷಾರು ಪುಂಜನಕಲು ಕರುಣ ದಕ್ಕದ ಪೊರ್ಲು ಅಂತ ಕಂಕಣ ಮಾಡಿದೀಪೆ. ಅಂತೆಯೇ 2 ವರ್ಷದಿಂದ ಕ್ಲಬ್ಬಿನ ಸದಸ್ಯರು ನಾವೆಲ್ಲ ನಾಟಕವನ್ನು ಆಡಿದ್ದೇವೆ. ಕ್ಲಬ್ದ ಸದಸ್ಯರೇ ಸೇರಿದು ಪ್ರಾಕ್ಟೀಸ್ ಮಲ್ತದ್ದು 1-2 ತಿಂಗಳು ನಾಟಕ ಮಲ್ದ. ಯಾವ್ದು ನಾಟಕ ಆಡಿದ್ದೀರಿ ನೀವು? ದಿವಾಕರ ಚಿತ್ರಪುರ ವಿರಚಿತ ಕೊರ್ಪುಂಡ ಕೊರ್ಲೆ ಬೇಗ ಮುಗಿಪುವೆ ಪೊರ್ತಾಂಡು ಈ ನಾಟಕವನ್ನು ಅಭಿನಯಿಸಿದ್ದೇವೆ. ಪ್ರಧಾನ ಶ್ರೀ ಪಾತ್ರ ನಂದೆ. ಈ ವರ್ಷ ನಮ್ಮ ಗೌರವ ಅಧ್ಯಕ್ಷರು ಮೇಲ್ಬರಿತಿನ ಪಬ್ಲಿಕ್ ರೆಕಾರ್ಡ್ ಕೇಶವ ಪದಕ ದುನ್ನೊಂಡ
ಹಾಂ ಕೇಶವ ನೀನು ಓದು ಈ ವರ್ಷ ಎಂಕ್ಲ್ನ ಗೌರವ ಅಧ್ಯಕ್ಷರು ಬರ್ತೀನಿ ನಾಟಕ ಮಲ್ತೊಂದಿಲ್ಲ ಮೆರ್ನೋವಿ ನಾಟಕದ ಪುದರ್ ಕೊಂಚಾಡಿ ಒಂಜಿ ದಿನ ಸಸ್ಪೆನ್ಸ್ ಥ್ರಿಲ್ಲರ್ಗೆ ಸ್ವಂತ ಕತೆ ಅಂತೆ ಶಕ್ತಿನಗರ ಶಕ್ತಿ ಪ್ರದರ್ಶನ ಅವಮಾನ ಪರಾಭುಜ ಅಥವಾ ಆದಿತ್ಯವಾರ ಓಣಿ ರಿಪೇರಿ, ಬಡವರ ಮನೆ ರಿಪೇರಿ, ಮತ್ತೆ ಐತಾರ ವಾಚಿ ರಿಪೇರಿ. ಅದಿಲ್ಲ ಅಂದ್ರೆ ಅದು ನಾವೇನ್ ಮಾಡ್ತೇವೆ ಆದಿತ್ಯವಾರ ಓಡಿ ರಿಪೇರಿ ಮಾಡ್ತೇವೆ, ಮತ್ತೆ ಬಡವರ ಮನೆ ಏನಾದ್ರು ಹಂಚು ಹೋಗಿದ್ರೆ ಹಂಚು ಹಾಕಿಸ್ತೇವೆ. ಈ ಕ್ಲಬ್ಬು ಅಂದ್ರೆ ಅದಕ್ಕೇನಿರುವುದು ಜನಸಾಮಾನ್ಯರನ್ನು ಸ್ಪಂದಿಸುವಂತ ಕಾರ್ಯಕ್ರಮ ಇಂಥ ಕ್ಲಬ್ಗಳಿಂದಲೇ ಆಗುದು. ಇಂಥ ಹುಚ್ಚರನ್ನು ತರಿಸಿ ಸನ್ಮಾನ ಮಾಡಿದ್ರೆ ಹೀಗೆ ಆಗುದು. ಇದು ಬೇಗ ಮುಗಿಬಲಿ. ಅದಲ್ಲದೆ ನಾವು ಮಕ್ಕಳಿಗೆ ಆಟದ ಗ್ರೌಂಡ್ ಎಲ್ಲ ಸ್ವಚ್ಛ ಮಾಡಿ ಕೊಡ್ತಾ ಇದ್ದೇವೆ. ಮತ್ತೆ ಅವರಿಗೆ ಕಲಾ ಪ್ರತಿಭೆಗೆ ತೋರಿಸಲಿಕ್ಕೆ ವೇದಿಕೆಯನ್ನು ಸಿದ್ಧ ಮಾಡಿ ಕೊಡ್ತಾ ಇದ್ದೇವೆ. ಮತ್ತೆ ಸ್ಥಳೀಯ ಪ್ರತಿಭೆಗಳಿಗೆ ಅವರಿಗೆ ಅವಕಾಶ ಮಾಡಿಕೊಡ್ತಾ ಇದ್ದೇವೆ. ಮತ್ತೆ ಇತ್ಯಾದಿ ಎಲ್ಲ ಸ್ವಚ್ಛಗೊಳಿಸ್ತೇವೆ. ಟಾಯ್ಲೆಟ್ ನಾವಲ್ಲ, ಮಕ್ಕಳೇ ಸ್ವಚ್ಛ ಮಾಡ್ತಾರೆ. ನಿಮಗೆ ಸ್ವಚ್ಛ ಮಾಡಲಿಕ್ಕೆ ಸಣ್ಣ ಇರ್ತದ? ಹೌದಾ? ಜೋಕ್ಲೆ ಬೇಕು ಅವನು ಪಾಪ ಜೋಕ್ಲು ಬಂದದ್ದೇ ಇರ್ಲಿಕ್ಕೆ. ಹಾಗೂ ಪ್ರತ್ಯಕ್ಷವಾಗಿ ಪರೋಕ್ಷವಾಗಿ ನಮಗೆ ಸಹಕರಿಸಿದ ಎಲ್ಲರಿಗೂ ಧನ್ಯವಾದ ಹೇಳ್ತಾ ಇದ್ದೇನೆ. ಯಂಗ್ ಫ್ರೆಂಡ್ಸ್ ಇನಿ ಈ ಕಾರ್ಯಕ್ರಮಕ್ಕೂ ಅಧ್ಯಕ್ಷ ಸ್ಥಾನ ಹೊಡಿತಿನ ತಿಮ್ಮಣ್ಣಿ ರೆಡ್ಡಿ ಪಾತ್ರ ಬರ್ಚಿ ಯಾವಿ ಆ ರೆಕಡ ಪಾತಿರ ದಿನ ಅನೆ ಬರಬರ ಪಂಡರತ್ತ ಇರು ಕೂಡ ಅನಡದಾಯಿ ಅತ್ತ ಬಂಡ ಯಾನ್ ಗೌರವ ಅಧ್ಯಕ್ಷ ಅತ್ತ ಮುಗುಲ್ ಕ್ಲಬ್ ದಾಗ ಪೂರ ಕೋಡ ಇಲ್ಲಡ ಬಂದದ್ದು ಪಂಡರ ನಡ ಒಂಜಿ ರೆಡ್ಡಿ ಪಾತ್ರ ಒಂಜಿ ಬುದ್ಧಿವಾದ ಪಾ ನೋಡಿ ಎಂಚಿನ ಬುದ್ಧಿ ಇರ್ನ ಬುದ್ಧಿ ಆಗ್ಲಿ ಗೊತ್ತು ತಾಂಡಲ ಕೂಡ ಇರೇನ್ ಪ್ರಚಾರ ಪೂರ ಬಂತಾರ ದೇವನ್ನ ನಾನು ನಿಕ್ಲಿ ಪ್ರೋಗ್ರಾಮ್ ಒಯ್ತಾರ ನಾನ ಅಕುಲಿತ ಒಂದು ಮಧ್ಯವರ್ಜನ ಶಿಬಿರದ ಸಂವಾದ ಕಾರ್ಯಕ್ರಮ ಇತ್ತು ಅಕ್ಲಿಗೆ ಮಂಡೆ ಚಾದ್ ಅಕುಲ್ ಶುರು ಮಲ್ಪನ ಚಾನ್ಸ್ ಲೈನ್ ಅದು ಬೇಗ ಮುಗಿಬ್ಲೆ ಬರೆದು ಕಣ ಇದ್ರೆ ಬರೆದು ಕಣ ಇದೀನಿ ನಟ್ಟೆ ಮೇದು ಹೂಡಿದಿನ ಕತೆ ವಾದ್ಯ ಇರ್ ದಾದ ತಿಮ್ಮೆರೆ ಒಂಜಿ ಫಂಕ್ಷನ್ ಯಾಪಲ ಪೊರ್ಲು ಮಲ್ಪೆರದು ಕಟ್ಟಂಡಿಗೆ ಕೆತ್ತಂಡಿಗೆ ಮಾಚಿಕಟ್ಟಾರನ್ನ ಮಾನ ಮರ್ಯಾದೆ ಬೇರೆ ಇರು ಅತಿ ಇರ್ನ ಸಾವುದ ಅವರ ದಿವಾಚನ ಅದು ಮುಗಿಬರೋದು ಒಂದು ಮಾರಾರ ದಾದಿ ಮುಗಿಪಿಲೆ ಬೇಗ ನಿಂಗಳ ಕಾರ ದಿವಾಚ ಯಾನು ಒಂದು ಹೆಚ್ಚನೆ ಮುಗಿಪು ನೆಡ್ಡೆ ಅಂದು ಯಾನ್ ತೋಜಿನ ತೂಲೆ ಬಂದುಳೆ ಒಂಜಿ ಮದ್ಯಪಾನ ಪನ್ಪಿನ ಒಂಜಿ ವಿಷ ಜನಕ್ಲೇನು ಏತ್ತು ತೀರ್ಥಮಟ್ಟ ಕೊನಪುಂಡು ಆ ತೀರ್ಥಮಟ್ಟ ಪೋಯ್ ಕೂಡ ಅವೇ ಸರಿ ಸಾಲಿಗೆ ಬರಿಯರೆ ಏತ್ತು ಬಂಗ ಆಪುಂಡು ಬಂದು ಎಂಕ್ವೈರಿ ಆಗಿಂದಗನೆ ನೈಟ್ ಈರ್ಲ ನಿಂಗದು ಮಾರೆ ಎಂಕ್ಲ ಕ್ಲಬ್ದ ವತಿ ಇತ್ತೆ ಬಾಲಣ್ಣಗ್ಲ ಕೇಶವಣ್ಣಗ್ಲ ಒಂಜಿ ಪದಕೊನು ಗೌರವಾಧ್ಯಕ್ಷ ಬಾರಿ ಒದ್ದ ಹೋಯ್ತಾರ ನೀವು ಪ್ರೋಗ್ರಾಮ್ ಜನಕ್ಲೆ ಸಾಧಾರಣ ಪಂತಾರ ಗಂಗಸಾರ ಪರ್ಲ ದಾದ ಆಪುಂಡು ಗಂಗಸಾರ ಪರಿಯರ ಬಲ್ಲಿ ಪರ್ನ ಎಂಕ್ಲೆಕನೆ ಆಪುಂಡು ನಿಗುಲು ಪೂರ ಪಂತಾರ ಕೊರ್ಪುನಿ ಕಡಬುಡ್ನೆ ಆತಿ ಕುಡಸ್ ಬೀಜಿ ಅಂತ ಕೆಲವು ಕತೆಕುಲು ಎಂಕಲನೆ ಕತೆಕುಲು ಮಲ್ಲಾತನು ಅವು ಕ್ಲಬ್ ಒಂದು ಬಂಡ ಇಂಚಿನ ಕ್ಲಬ್ಬುಲು ಗಲ್ಲಿ ಗಲ್ಲಿಡ್ಬಿಟ್ಟು ದಯಬನ್ನಾಗ ಇಂಕ್ಲೇನು ಗೆನ್ಪುಣಕುಲು ಹೆಜ್ಜೆ ನಿಗುಲು ಒಂಜಿ ಗೆಂತದು ಒಂಜಿ ಪದಕಲ ಒಂಜಿ ಕವರ್ಲ ಕೊರಿಯಾರತ್ತ ಕಾಸು ಅದ ಇದು ಪದಕ ಒಯ್ತಂದು ಪದಕವು ಮರ್ಯಾದೆ ಉಂಡ ನಿಜವಾದ ಪದಕ ಕರ್ಬದ ಇದು ಬಂಗಾರದ ಕೋಟಿಂಗ್ ಕರ್ಬದಕ್ಕೆ ಬಂಗಾರದ ಕೋಟಿಂಗ್ ಎಂಚಿನ ನಾಚಿಕೆಟ್ಟಿನ ಸನ್ಮಾನ ಏನಿಗೆ ಅದೊಂದು ಸನ್ಮಾನ ಮಲ್ಪುನಾಗಲ್ಲ ಒಂಜಿ ಯೋಗ್ಯತೆ ಎತ್ತಿನಗಳ ಆಪಲ ಸನ್ಮಾನ ಮಲ್ಪು ಈ ಜನ ಎಂಕಲ್ನ ಮೇರು ನಾಯಿ ಒಟ್ಟಿಗೆ ಜೈದಿನಿ ಈ ಜನ ಪರ್ದು ಪುನಗ ಈ ಜನ ಮುಸುಲ್ ನಾಯಿ ಪಡಿಕೆ ಇದ್ದೀನಿ ಅಂಚಿನ ಯೋಗ್ಯತೆ ಸನ್ಮಾನ ಮಲ್ಪ ಕರ್ಬದ ಪದಕದ ಸಾವಂದು ಮಲ್ಲೇಜ್ ಪೊಯ್ ಇದರ ಧನ್ಯವಾದ ಬರ್ಪಂಗಳು ಅವಸ್ಥೆ ಪನ್ಪುನ್ನಮ್ಮ ಒಂಜಿ
ಮನುಷ್ಯಗೆ ಒಂದು ಜನಕ್ಲೆಗೆ ಒಂದು ಸಂದೇಶ ತಿಕ್ಕೊಡೋದು ಮುಕ್ಲೆ ಎಂತ ಅರ್ಪಾದೀನಿ ಮಾರ್ರೆ ಆಕಲು ಒಂಜಿ ಬರ್ತಿನ ಬುಡ್ತಿನಾಕ್ಲಿ ಎಂಚ ಒಂಜಿ ಜನಕ್ಲೆಗ್ ಬುಡಿಬಕ್ಕ ಎಂಕಲ್ನ ಜೀವನ ಎಂಚ ಸುಧಾರಣೆ ಆಂಡ ಇನ್ನು ತೆರಿಪಾರ ಬರೋದು ಒಂಜಿ ಎಂಕಲ್ನ ಯಂಗ್ ಮಲ್ದಿನಿ ಪ್ರಯತ್ನ ಅಂದು ಆಕಲು ಮಾರ್ರೆ ಬಗ ಈರ್ಲೊಂಜಿ ಎಂಚಿನ ಮಾರ್ರೆ ಈರ್ಬಕ ಆ ನಾಯಿ ಬರೋ ಮೋನೆ ಪಡಿಕೆ ಆಯ್ತು ದಾಯ ಪನ್ನೆರಡು ಯಾನೊಂಜಿ ಜ್ಯೂಸ್ ಇಟ್ಟು ಬಂಡನಿ ಅಗಲ ಮೂಜಿ ಸರ್ತಿ పోదు ಜ್ಯೂಸ್ ಪರ್ಲೆಗ ಪರ್ದು ಎಂಗ ನಾಯಿಗೆ ನೆರ್ಲಗ ನೆರ್ದಲ್ಲ ಪದಕೊಂಡು ನೆಲಕ್ಕಾಗದು పోయిನಿ ಓಡ ಸಮಾಜ ಬುದ್ಧಿ ಮನ್ಪುನ ಬೇಲೆ ಓಡ పిలికులప్ప పిలికులు కామెడీ ద పిలికులు కాపీ కాడ్ర బిత్తిల్డు రంగు గుంచెడు